Vote ಕೊರ್ದಾಕ್ಲೆ ಗೆಂದಾದ ಈತ್ ಕೊರ್ತಾಕ್ಲೆ ಮಿತ್ತಕಂತ ಉಂತಾದತ್ತೆ ಅವು ನಮ್ಮ ಜನಕಲ್ನ ತಪ್ಪು ದಾಯೆಂದು ಪಂಡ. ನಮ್ಮ ಈತ ಮತ್ತ ಕಷ್ಟಪಟ್ಟು ಅವೇ ಇನ್ಯಾಯಿನ ಇನ್ಸಿಡೆಂಟ್ ಪೊನ್ನಾಗ ಆತುಂದ ಎಂಚ ಆತುಂದ ಎನ್ನಿಲ್ಲ ಅಕುಲು ದಾದ ಮನ್ಸುದಿಯರ್ ಎನ್ನಿಲೆ ಎಂಕುಲು ಈತ ಬಂಗ ಬತ್ತದು ನಮ್ಮ ಏರು ಕಷ್ಟದ ಸುಖದ ಒಂದ್ ಎಲ್ಲ ಗಾಡಿ ಪಾಪ. Yes, yes. ಆಸೆಗು ಜೋಕ್ಲು ಕೊನಪ್ಪ ವಾದಾಯಿ ರೋಡ್ ಇಲ್ಲಡೆ ಬರ್ಪೇರ್ ಬಂದು ನಮ್ಮ ನಂಬ ಅಕ್ಲೆ ನಿಂತ ತೂಲೆ ಪರಿಸ್ಥಿತಿ ತೂನಗ. ಅವೇತೆ ಈ ಮೂಲು ಸುರತ್ಕಲ್ದ ರೋಡ್ ಬೈಕಂಪಾಡಿ ಬರ್ರೆ ಅಪ್ಪುಜಿ. ಇನ್ನಿತ ಬೈಯಾಡಿ ಆನೆ ಡ್ಯೂಟಿ ಆದ್ ಬತ್ತೀನಿ ಯಾಲ್ನ ಒಂಜಿ ಎಂಪ್ಲಾಯಿ ಡ್ಯೂಟಿ ಆದ್ ವನ್ನಗ ಸರ್ ಅಲ್ಪ ಎಂಕುಲು ಚೌಕಿರ್ದು ಕೂಳೂರು ಬರೋಡನೆ ಯಾನ್ ಅರ್ಧ ಗಂಟೆ ತೆತ್ತೊಂಡೆ. ದಾಯಿಗ್ ನಮ್ಮನೆ ಕಾರ್ ಮುರ ನಮ್ಮ ಫೋನದ ಗಾಡಿದ ಮಿತ್ತೆ ಎಂಕ್ಲೆಗ್ toll gate road ಪಾಡಿಯರ್ ಅಪ್ಪಗಂಡ ಐಕ್ ಮಾತ ಮಕ್ಲೆ correct time government ಕಾಸು ಪೋಪ್ಲ ಕಾಸು ಪುರ ದಾದ ಮಲ್ಪೇರು ರೋಡ್ ರಿಪೇರಿಗೆ ಮಲ್ಪಲೆ ಪಣ್ಣಾಗ ಫಂಡ್ ಇಜ್ಜಿ ಪನ್ಪೇರು. ಫಂಡ್ ನಮ್ಮ ಈ ಕರ್ನಾಟಕಕ್ಕೆ ಮಾತ್ರ ಫಂಡ್ ಇಜ್ಜ? ಕೇರಳ ರೋಡ್ ದಕ್ಲೆ ಫಂಡ್ ಬರ್ಪುಂಡೆ. ಒಂಜಿ ಜನ ಪಾಪ ಬೂರ್ದು ಅರೆಗ್ ಅರ್ನ ಕಾರ್ ಫ್ರಾಕ್ಚರ್ ಆದ ಆಸ್ಪತ್ರೆ ಇಡ್ತೀರಿ. ಏರ್ಕೆ ಸರ್ ಬೈಕಂಪಾಡಿದ ಏರಿಯನ್ ಬತ್ತದ್ದು ತೂಪೇರ ಏರ್ ಅಂಡಲ್ಲ. ತಮ್ಮ ಹೆಸರು ಮೇಡಮ್, ಎಲ್ಲಿಂದ? ಹಾ, ಸುರತ್ಕಲ್ಲಿಂದ ಸರ್, ಮೀನಾಕ್ಷಿ ಅಂತ. ಮೀನಾಕ್ಷಿ ಅವರು, ನಮಸ್ತೆ ಮೇಡಮ್, ಮಾತಾಡಿ ಮೇಡಮ್. ಎಸ್, ಏನ್ ಹೇಳ್ತೀರಿ? ದಾದ ಗೊತ್ತಿಲ್ಲ ಸರ್, ಒಂದು ಮಾತ ಒಂಜೇನ್ ತೂನಾಗ ಈ ಒಂಜಿ ಇನ್ನಿತ ಒಂಜಿ ಅವಸ್ಥೆನ್ ತೂನಾಗ ನಮ್ಮ ಮಿನಿಸ್ಟರ್ ನಕುಲು, M L A ನಕುಲು, ರಾಜಕೀಯ ದಿತ್ತಿನಕುಲು ಓಲು ಉಳ್ಳೇರು ಬಂದು ಗೊತ್ತಾ ಒಂದಿಜ್ಜಿ ಸರ್. ನಮ್ಮಿತ್ತ ದಾಯ ಬಂದ್ ದಾಯ ಪಂಡ ಇಂಚಿನ ಜೀವ ಏತು ಪೋಯಿನೆರ್ದು ಬಕ್ಕಾಕುಲು ರೋಡ್ ರಿಪೇರಿ ಮಲ್ಪೇರು ಪನ್ಪುನ ನರಮನೆ ಏರಿಯಾಗಿಲ್ಲ. ನಮ್ಮ ಬುರ್ತಿನ ತಪ್ಪು ಅಂಡ್ ಇತ್ತು ಸಮಯ. Correct. Hello. S, ಪಾತಿರ್ಲೆ madam, ಪಾತಿರ್ಲೆ. ಹಾ, ನಮ್ಮ ಈತ್ ಸಮಯ ಜನಕುಲು ಅಕ್ಲೆ ನಮ್ಮ ನಮ್ಮ ಓಟು ಕೊರ್ದಾಕ್ಲೆ ಗೆಂದಾದ ಈತ್ ಕೊರ್ತಾಕ್ಲೆ ಮಿತ್ತಕಂತ ಉಂತಾದತ್ತೆ ಅವು ನಮ್ಮ ಜನಕುಲ್ನ ತಪ್ಪು. ದಾಯೆಂದು ಪಂಡ ನಮ್ಮ ಈತ ಮತ್ತ ಕಷ್ಟಪಟ್ಟು ಅವೇ ಇನ್ಯಾಯಿನ ಇನ್ಸಿಡೆಂಟ್ ಅವೇ ಒಂದು M L A ಇಲ್ಲದ ಪೊನ್ನಾಗ ಆತುಂದ ಎಂಚ ಆತುಂದ ಎನ್ನಿಲ್ಲ ಅಕುಲು ದಾದ ಮನ್ಸುದಿಯರ್ ಎನ್ನಿಲೆ. ಆ ಅವೇ ಒಂದು M L A ನಾಡು ಮಿನಿಸ್ಟರ್ ಇಲ್ಲದ ಒಂದು ಪೊನ್ನಿಂಚ ಆತುಂದ ಎಂಚ ಮನ್ಸುದಿಯರ್ ಅಕುಲು? ಅಕ್ಲಿಗೆ ಏತು ಬೇಜಾರ ತಿಕ್ತೆ ಆ ಪೊನ್ನನ ಇಲ್ಲ, ಆ ಪೊಂಜನ ಇಲ್ಲದಕ್ಲಿಗೆ ಏತು ಬೇಜಾರಪ್ಪನ್ ಸರ್. ಇಂಚಿನ ಒಂದು ಜೀವನ ಕಲೆ ಒಂದೇರು ಪಂದ್. ಅಪಗ ಮಕ್ಕಳು ಈತ್ ಗೌರ್ಮೆಂಟ್ ಸವಲತ್ತು ಪ್ರತಿ ಒಂಜಿ ಉಂಟು. ಪ್ರತಿ ಒಂಜಿ ರೋಡ್ ರಿಪೇರಿಗೆ ಮಲ್ಪಲೆ ಪಣ್ಣಾಗ ಫಂಡ್ ಇಜ್ಜಿ ಪನ್ಪೇರು. ಫಂಡ್ ನಮ್ಮ ಈ ಕರ್ನಾಟಕಕ್ಕೆ ಮಾತ್ರ ಫಂಡ್ ಇಜ್ಜ? ಕೇರಳ ರೋಡ್ ದಕ್ಲೆ ಫಂಡ್ ಬರ್ಪುಂಡೆ. ಅವತ್ತಂದೆ ಪಡುಬಿದ್ರಿ ಸುರ ಉಡುಪಿ ಮುಟ್ಟ ಅಕ್ಲು ಮಣಿಪಾಲ ಮುಟ್ಟ ರೋಡ್ ಪೋಡು ಸರ್. ಅಂಚದ ರೋಡ್ ಎಂಚೊಂಡಪ್ಪ ನಮ್ಮ M L A ನಕ್ಲೆ ಮಾತ್ರ ಮೂಲು ಕುಡ್ಲಾರ್ದು ಸುರತ್ಕಲ್ ಉಡುಪಿ ಮುಟ್ಟ ನಮಕ್ ಫಂಡ್ ಇಜ್ಜಂಜಿ. ನಮ್ಮ ಮಕ್ಳಿಗೆ ಮಕ್ಳೆ ಬೋರ್ತಿನಕ್ಕೆ ಪುರ ಫಂಡ್ ಉಂಡು, ನೆಕ್ಕ ನಮ್ಮ road repair fund ಇಜ್ಜಿ. ಈ ನಮ್ಮನೆ ಗುಂಡಿಪುರ್ದ ಸುರತ್ಕಲ್ದ ಬ್ರಿಡ್ಜ್ ಏಪ ಕೂಲೂರ್ದ ಬ್ರಿಡ್ಜ್ ಯಾಪ ಬೂರ್ದು ಪಾಪ ನಮ್ ಜನಕ್ಕೆ ಜೀವ ಕೈಟ್ ಬತ್ತಂದು ಪೋನುಲ್ಲೇರು ಸರ್. ನಾಲ್ ಬಸ್ ಮೂಜಿ ಟ್ಯಾಂಕರ್ ಒಂದೇ ಸಮ ಏಟುಡು ಪೋನಾಗ ಎಂಚಾವು ಪನ್ನೆ ರೋಡು ಆ ಜೀವನ ಗಟ್ಟಿ ಜೀವ ಗಟ್ಟಿ ಬತ್ತಂದು ನಮ್ಮ ನಡ್ತೊಂದು ಬೋಡ ಬತ್ತರು ಪಿನ್ನಾಪಲ ಅಂಚಲ್ಲ. ಈ ನಮ್ಮದ ಅವಸ್ಥೆ ರೋಡ್ ಸರಿ ಮಲ್ಪುಜೇರು ಪನ್ನದ ಮಕ್ಕಳು ಒಯ್ಕು ಸರ್ ಓಟು ಗುಂತುನು. ಮಕ್ಕಳು ಒಯ್ಕು ಓಟು ಗುಂತುನು. ಮಕ್ಕಳು ದಾನೆ ಅಗತ್ಯನ ನಮಕ್ ಜನಕ್ಲೆಗ್? ಅವೇ ಅವೇ ಪ್ರಶ್ನೆ. ಅತ್ತತೆ. ಅಗತ್ಯನಾ? ಮುಕ್ಳಿದಾಲ ಬೇಲ ಅವೇ. ಅಗತ್ಯ. ಕರೆಕ್ಟ್ ಉಂಡು. ಕರೆಕ್ಟ್. ಮೂಜಿ ಟ್ಯಾಂಕರ್ ಒಂಜಿ ಬಸ್. ಅದೇ ಅದೇ ಮಾಡಿ ಸರ್. ನಮ್ಮ ಇತ್ತೆ ಈತ ಬಂಗ ಬತ್ತದು ಫೇಮಸ್ ಬರ್ತಾರೆ ಇಲ್ಲೆಲ್ಲೆಡೆ. ನಮ್ಮ ಅವು ಸರಿ ಮಲ್ಪ ಒಂದು ಸರಿ ಮಲ್ಪ ಪ್ರತಿ ಒಂದು ಸರಿ ಮಲ್ಪ ಅಂತಾರೆ ಸರ್. ಮಾತ ಬರ್ತಿ ನಮ್ಮ ಇಲ್ಲದೇವರು ಜಲ್ಲಿ ಪಾರ್ದು ಒಂಜಿ ಮೂಜಿ ತಿಂಗೊಲ್ಲಾಂಡ್ ಆ ಮಲ್ಲ ಮಲ್ಲ ಬಾಲ್ಡರ್ಸ್ ಜಲ್ಲಿಡ್ ವೆಹಿಕಲ್ ಪಂದು ಮೂಜಿ ಗಾಡಿ ಎಂಕಲ್ ಇಲ್ಲದೆ ಎದುರು ಬೂರುಂಡು. ಕೇನ್ ನಕ್ಲು ಇರ್ಲಿ ಎಂಕಲ್ ಕೇನ್ ನಂಗ ದುಮ್ ಬರ್ಸ ಬರೋನುಂಡು ಬಂದಿರು ಬರ್ಸರ್ ದುಮ್ಮು ಮಕ್ಳು ಓಲುಪ್ಪೇರು ಸರ್. ಅವೇತೆ ಈ ಮೂಲು ಸುರತ್ಕಲ್ದ ರೋಡ್ ಬೈಕಂಪಾಡಿ ಬರ್ರೆ ಅಪ್ಪುಜಿ. ಇನ್ನಿತ ಬೈಯಾಡಿ ಆನೆ ಡ್ಯೂಟಿ ಆದ್ ಬತ್ತೀನಿ ಯಾಲ್ನ ಒಂಜಿ ಎಂಪ್ಲಾಯಿ ಡ್ಯೂಟಿ ಆದ್ ವನ್ನಗ ಸರ್ ಅಲ್ಪ ಎಂಕುಲು ಚೌಕಿರ್ದು ಕೂಳೂರು ಬರೋಡನೆ ಯಾನ್ ಅರ್ಧ ಗಂಟೆ ತೆತ್ತೊಂಡೆ. ದಾಯಿಗ್ ರೋಡ್ ಬ್ಲಾಕ್ ಗಾಡಿ ಪೋರೆ ಅಪ್ಪುಜಿ. ಮಲ್ಲ ಮಲ್ಲ ಗಾಡಿ ಎದುರುಡು ಎದುರುದ ಗಾಡಿ ಪೋಂಡ ಆ ಮಿಟಿ ಮಿಟ್ಟು ಟೂ ವೀಲರ್ ದಕ್ಲು ಪಾಪ ಅಕ್ಲು ಜೀವ ಕೈಟ್ ಪಾತಂದ ಅಕ್ಲು ಪೋಪೆರು ಸರ್. ಒಂದು ಮಾತ ಮಕ್ಳೇ ತೋಜಿದೆ ಎಮ್ ಎಲ್ ಮಕ್ಳು ಮಲ್ಲ ಮಲ್ಲ ಅಕ್ಲು ಬನ್ನಗ ಮಕ್ಳು ಪೂರ ಎಲ್ಲ ಅದು ಮಕ್ಳೇ ಬೋರ್ತಿಲ್ಲಕ್ಕ ಸೆಕ್ಯೂರಿಟಿ ಉಂಟು. ಮಕ್ಳೇನ್ ತೂವಂಡ್ರೆ ಮೆರವಣಿಗೆ ಪೋಯರೆ ಬಾಕಿ ದೆಕ್ಕ ಮಲ್ಲ ಪೇಟ ಕಟ್ಟೊಂದು ಬಲಿ ಬರ್ತಾರೆ ಸರ್. ಉನ್ನೆ ಮತ್ತ ಬರಡ ಅಕ್ಲು ಪೇಟ ಕಟ್ಟೊಂದು. ಪಬ್ಲಿಕ್ ಓಟು ಪಾಡ್ನದ ಇಂಚಿನ ಮತ್ತ ಒಂದೊಂದು ವ್ಯವಸ್ಥೆನ ಸರಿ ಮಲ್ತು ಕೊಡ್ರಿಗೋಸ್ಕರ ಮಕ್ಳಿಗೆ ಶೋಕಿ ಮಲ್ತೊಂದು ತಿರ್ಗೇರತ್ತು ಸರ್. ಎಸ್, ಅವೇ ಅವೊಂದುಂಡಿತ್ತ ಅಂದಾತೆ ಜಾಸ್ತಿ ಆತನ. ಅಂದಾತೆ ಸರ್. ಎಂಕುಲು ಈತ ಬಂಗ ಬತ್ತದು ನಮ್ಮ ಏರು ಕಷ್ಟದ ಸುಖದ ಒಂದ್ ಎಲ್ಲ ಗಾಡಿ ಪಾಪ Yes, yes. ಆಸೆಗು ಜೋಕ್ಲು ಕೊನಪ್ಪ ವಾದಾಯಿ ರೋಡ್ ಇಲ್ಲಡೆ ಬರ್ಪೇರು ಬಂದು ನಮ್ಮ ನಂಬ ಅಕ್ಲೆ ನಿಂತ ತೂಲೆ ಪರಿಸ್ಥಿತಿ ತೂನಾಗ ಎಸ್ ಎಂಚ ಹಾಕೊಂಡು ನೂದಕ್ಕೆ ಮೇಡಮ್, ನೂದಕ್ಕೆ. ಅಪಗ ನಮ್ಮ ಮಕ್ಳಿಗೆ ಆಪುಜಿ ಬಂದ ನಮ್ಮ ಮಕ್ಳು ಪನೋಡು sir. Road repair ಮಲ್ಪರೆ ಎಂಕ್ಲೆಗ್ ಆಪುಜಿ. ಎಂಕ್ಲೆಗ್ ಎಂಕ್ಲೆಗ್ ಒಂದು ಗೌರ್ಮೆಂಟ್ ಸವಲತ್ತು ಈತ ಟೋಲ್ ಗೇಟ್ ನಮ್ಮ ಒಂದು ಟೋಲ್ ಕಟ್ನಾಗ ಒಂದು ನಿಮಿಷ ನಮ್ಮ ಟೋಲ್ ನಮ್ಮ ಅವಳು ಫಾಸ್ಟ್ ಟ್ರ್ಯಾಕ್ ನಮ್ಮ ನಂಬರ್ ಬೂರ್ಜಿನಲ್ಲ ಲೈಟ್ ಪತ್ತದ ಅಡ್ಡ ಪತ್ತ ಕಂಬ ಉಂಟವೆ. ನಮ್ಮನೆ ಕಾರ್ ಮುರ ನಮ್ಮ ಫೋನದ ಗಾಡಿದ ನಿತ್ಯ ಎಂಕ್ಲೆಗ್ toll gate road ಪಾಡಿಯರ್ ಅಪಗಂಡ ಐಕ್ ಮಾತ ಮಕ್ಳೆ correct time government ಕಾಸು ಪೋಪ್ಲ ಕಾಸು ಪುರ ದಾದ ಮಲ್ಪೇರು ನಿಜ ನಿಜ. ಸರ್ ಪಂಡಿಲಕ್ಕನೆ ಇಂಡಸ್ಟ್ರಿಯಲ್ ಏರಿಯಾಗ ಮುರಣೆಂಜಿ ಮುಸ್ಲಿಂ ದಕ್ಲನ ಒಂಜಿ ಜನ ಪಾಪ ಬೂರ್ದು ಅರೆಗ್ ಅರ್ನ ಕಾರ್ ಫ್ರಾಕ್ಚರ್ ಆದ ಆಸ್ಪತ್ರೆ ಇತ್ತೀರ್. ಏರ್ಕೇನಿಯರ್ ಸರ್, ಬೈಕಂಪಾಡಿದ ಏರಿಯನ್ ಬತ್ತದ್ದು ತೂಪೆರೆ ಏರಂಡಲ. ಮೊಕ್ಲು ಈತ ಎಮ್ ಎಲ್ ನಕ್ಲು ಊರುಡಿ ತಿರ್ಗೋರತಿ. ಇತ್ತಿನ ಸ್ಟೇಜ್ ಫಂಕ್ಷನ್, ಇತ್ತಿನ ಫಂಕ್ಷನ್ ಮಲ್ಲ ಮಲ್ಲ ಇಟ್ಟು ಭಾಷಣ ಮಲ್ಲ ಮಲ್ಲ ಮಲ್ಪೇರು ಮಕ್ಳು ಸ್ಟೇಜ್ ಇರ್ಕೊಳ್ಳೊಂದು. ಇಂಚಿನ ಮತ್ತೆ ಕಷ್ಟದ ರೋಡ್ ಮಕ್ಳು ಆ ಒಂದಿನ ಮಕ್ಳು ಒಯ್ಕು ಮಕ್ಳು ಓಟು ಕುಂತೋಡ್ ಸರ್. Okay, madam. ಮಲ್ಪುನಕ್ಲೆ ನಿಂತಾವಡು ಗೌರ್ಮೆಂಟ್ ಸವಲತ್ತು ಇತ್ತಿನ ದೆಪ್ಪಾದ ಕೊರ್ದು ರೋಡ್ ಸಾರಿ ಮಲ್ಪಾಡು. ಅದೇ. ಮಕ್ಳ ಕೈತ ಕೊರ್ಪುನ ಬರ್ಚಿ, ಮಕ್ಳು ಬೆನ್ನಿನ ಕೊರ್ಪುನ ಬರ್ಚಿ. ಬೇಜಾರಾದ ಪಾತಿರ್ನು ಎಂಕುಲು ಗೊತ್ತಂಡತೆ. Madam. ಎಂಕುಲು ದಿನಾಲ 325 ಇಂದೇ ರೋಡ್ ಪೋಪಿನಕ್ಲು. Correct. Surathkal to Mangalore. Correct madam, ಇರ್ನ ಪುದರ್ ಪನ್ಲೆ. ಅಲ್ಲತ್ತೆ ಸರ್. ಎಂಕುಲ್ಲ ಪೋಪುನಕ್ಲು, ಎಂಕುಲ ಫ್ಯಾಮಿಲಿ ಪೋಪೆರ್. ಯಾನ್ ಪಂತಿನ ಒಂಜಿ Madam, madam. ಇನಿ ಆಯಿನ ಇನ್ಸಿಡೆಂಟ್ ಅವೇ ಒಂಜಿ ಎಮ್ ಎಲ್ ಅವಡು ಒಂಜಿ ಮಿನಿಸ್ಟರ್ನ ಇಲ್ಲದಾರ ಆತನ ಮಕ್ಕಳು ಎಂಚ ಮಲ್ತುದು ಪನ್ಪಿನಿ. ಓಕೆ ಮೇಡಮ್, ಇರ್ನ ಇರ ಗಾಡಿ ದಕ್ಲೆ ಪಂದ್ ಮಲ್ಲ ಗಾಡಿಗೆ ನಮ್ಮ ಪಂದ್ ಪ್ರಯೋಜನ ಇಜ್ಜಿ ಸರ್. ಪಂದ್ ದಾಯ ಪಂಡ ಆರ್ ಡ್ರೈವರ್ ಮಲ್ಲ ಗಾಡಿ ದಕ್ಲು ರೈಟ್ ಸೈಡ್ ಪೆರು, ನಮ್ಮ ಜೋಕ್ಲು ಟೂ ವೀಲರ್ ಲೆಫ್ಟ್ ಪೋಪುಂಡು, ಆರ್ ಹೈಟ್ ಪೆರುಂದು ಡೌನ್ ಉಡುಪುಂಡು. ಅಕ್ಲೆ ತೋಜುಜಿ ಗಾಡಿ ಬತ್ತಿನ. ಅಕ್ಲ ತಪ್ಪುಂಡು ಪಂತಂತ ರೋಡ್ ಸರಿ ಜನ ಆರ್ ಇನ್ ಸೈಡ್ ಕಂತಿನ ಗಾಡಿ.